ಈ ಪೋಟಿಗಿಲ್ಲ ಕುದಸ್ತಾನಟ ಇಟ್ಟಿಟ್ಟು ದೊಡ್ಡ ಗೊಬ್ಬರದಾನೆ ದೊಡ್ಡ ಗೊಬ್ಬರದಾನೆ. ನಮಸ್ತೆ ಗೈಸ್, ಎಂಚೊಲ್ಲರು ಮಸ್ತ್ ದಿನ ಆಡ್ಲ ಈಗ ಮನ್ಪಂದ್ರೆ 2-3 ದಿನ ಆಡು ಈ ಪಾರ್ಲ ಈಗ ಅಪ್ಪಾಕ್ಲಾಡು ಬನ್ನಿ ಗೈಸ್. ಎಲ್ಲ ತೊಗಿರುತ್ತೆ ಡೈಲಿ ಲೈವ್ ಅಂತ ಮಾತ್ರ ಬರ್ತಂತೆ ನಾವು ಒಂದು ನೆಟ್ವರ್ಕ್ ಇತ್ತು ನನಗೆ ಜನ ಅದೇ ದೇವೇಂದ್ರ ಬ್ರದರ್ ಹಾಯ್. ವನಸಾಂಡ್ ಶಿವಪ್ರಸಾದ್ ಬ್ರದರ್ ಹಾಯ್. ದಾದಾ ಮಲ್ತೊಂದುಲ್ಲಾರು ದಾಲೆಜ್ಜಿ ಕುಲೋ ಒಂದೊಂದು ಹಾಯ್. ವರ್ಷ ಉಂಡು ಲೈಕ್ ಕೊರ್ಲೆ ಲೈಕ್ 2 ಜನಲ ಲೈಕ್ ಕೊರ್ಲೆ. ಬೊಕ್ಕ ಸಮಾಚಾರದ ಅಲೆಜ್ಜಿ ಸಮಾಚಾರ ಪೂರ ತನಿಕಲ್ ನಕಲ್ನ ಏರು ಒಂಜಿ ಲೈಕ್ ಕೊರಿಯಾರು ನನ್ನೊಂಜಿ ಏರು ಕೊರ್ಜಾರು. ಕಜಿಪು ದಾದ ಕೋರಿಯಾಗೆ ಕೋರಿಯತ್ ತೌತೆ ಕೋರಿಗೆ ರೇಟ್ ಜಾಸ್ತಿ ಆತನತ್ತ. ಬೊಕ್ಕ ದಾದ ಪನ್ನೋಡು ಪೂರ ದೊಡ್ಡ ಗೊಬ್ಬಿಯ ಕಜಿಪು ತೌತೆ ಏರ್ ಲೈಕ್ ಕೊರ್ಜಾರು ಜಾಸ್ತಿ ಆಂಡ ಜಾಸ್ತಿ ಕೋರಿಗ ಜಾಸ್ತಿ ಆಂಡಿಗೆ ಆಯ್ತು ಗೊತ್ತು ಜೇತಂದು 240 250 ಆಯ್ತಾ ಎಪ್ಪಡು.
ಸತೀಶನ್ನೇ ಬತ್ತೇರು. ಹಾಯ್ ಬ್ರದರ್, ಹಾಯ್ ಲೈಕ್ ಕೊಡ್ತೆ. ಹಾಯ್ ಸತೀಶನ್ನ ಎಂಚೊಲ್ಲರು ಲೈಕ್ ಕೊರಿಯರ. ಓಕೆ ಥ್ಯಾಂಕ್ ಯು. ರೇಟ್ ಜಾಸ್ತಿ ಅಂಡ ದಾದ ಮಲ್ಪುನು ತಿನಂದೆ ಕುಲ್ಲರ ಆಪುಂಡ. ಓಹೋ ಅಂಚ ತಿನ್ನೋಲಿ ತಿನ್ನೋಲಿ ಎಂಕಲ್ನ ವಾರ ಗೊರ ಮಾತ್ರ ಕೋರಿ, ವಾರ ಗೊರ ಮಾತ್ರ. ಸತೀಶನ್ನೇ ಸೂಪರ್ ಪನೊಂದುಲ್ಲೇರು. ಸತೀಶನ ಲೈಕ್ ಕೊರಿಯಾರ. ದೇವೇಂದ್ರನೇ ಹಾ ಪನೊಂದುಲ್ಲೇರು. ಶುಭಕರನ್ನ ಬೆತ್ತರು. ಹಾಯ್ ಬ್ರದರ್, ಹಾಯ್ ಶುಭಕರನ್ನ ಪಲ್ಲೆ ಶುಭಕರನ್ನ ಓಲ್ಲಾರು. ಧನಿಕುಲ್ ನಗುಲ್ನ ಸುದ್ದಿ ಇಜ್ಜಿ ಪನೊಂದುಲ್ಲೇರು. ಸತೀಶನ್ನೇ ಅಂದೆ ದೂರ ಪೋತೇರು. ಧನಿಕುಲ್ ನಗುಲ್ನ ಸುದ್ದಿಗೆ ಅಂಚ ಪನೊಂದುಲ್ಲೇರು. ಮೂಜಿ ಉಂಡು ಅತೆ ಲೈಕ್ ಮೋಲ್ ರಡ್ಡೆ ಇಪ್ಪುನು. ರಡ್ಡೆ ಲೈಕ್ ಉಂಡು. ದೇವೇಂದ್ರ ಓಲು ಉಲ್ಲೆಗೆ ಅಂದ್ಕೇನೊಂದುಲ್ಲೇರು. ಶಿವಪ್ರಸಾದ್ ಬ್ರದರ್ ದೇವೇಂದ್ರ ಓಲು ಉಲ್ಲೆಗೆ ಅಂದ್ಕೇನೊಂದುಲ್ಲೇರು. ಶುಭಕರನ್ನೇ ಪೋತೆರತ ಪನೊಂದುಲ್ಲೇರು. ಶಿವಪ್ರಸಾದನ್ನೇ ಶುಭಕರನ್ನೇ ಪೋತೆರತ ಅಂದು ದೇವೇಂದ್ರನ್ನೇ ಅಂದು ಪನೊಂದುಲ್ಲೇರು. ದೇವೇಂದ್ರನ್ನೇ ಬ್ಯಾಂಗ್ಳೂರು ಉಲ್ಲೇರು ಗೆಳೆಯರು. ಬ್ಯಾಂಗ್ಳೂರು ಪೋದಾತನು. ಬ್ಯಾಂಗ್ಳೂರು ಪೋಯರ್ಗೆ ಬರ್ಸ ಜೋರು ಉಂಡು ಅಲ್ಪ ಉಂಡಕೇನೊಂದುಲ್ಲೇರು. ಸತೀಶನ್ನೇ ಜೋರು ಉಂಡಿ ಹೊರ ಬರ್ನಾಗ ಜೋರು ಬರ್ಪುಂಡು ಇತ್ತೆ ಕಮ್ಮಿ ಆತನು. ಸತೀಶನ್ನ ಏರ್ನು ಬರ್ಸ ಉಂಡ ಆಯೆ ಪೋತೆ ಪನೊಂದುಲ್ಲೇರು. ದೇವೇಂದ್ರನ್ನೇ 4 ಜನ ಇಡುಡುಲ್ಲಾರು. ನೀರೇ ಇಡುಲ್ಲೇರ್ಗೆ. ಸತೀಶನ ಒನಸ ಅಂಡೆ ದಾದಾ ಸ್ಪೆಷಲ್. ದೇವೇಂದ್ರನಾಗ ದಾದಾ ಸ್ಪೆಷಲ್. ಶಿವಪ್ರಸಾದನಾಗ ದಾದಾ ಸ್ಪೆಷಲ್. ಒನಸ ಅಂಡ ಮಾತೇರ್ನಲ್ಲ. ನೀರೇ ಮಾರ್ರೆ ಮುಲ್ಪ ಬರ್ಸ ಪನೊಂದುಲ್ಲೇರು. ಸತೀಶನ್ನೇ ಓ ಅಲ್ಪ ಬರ್ಸ ನೀರೇ. ದೇವೇಂದ್ರನಾಗ ಬಿರಿಯಾನಿಗೆ ಓ ಪಿಜಿನ್ ಬತ್ತಂಡ. ಸತೀಶನ ಒನಸ ಆತುಜ. ಊರುಡು ದಾನೆ ಪಿಜಿನ್ ಬತ್ತಂಡ ಅಂದ್ಕೇನೊಂದುಲ್ಲೇರು. ಶಿವಪ್ರಸಾದನ್ನೇ ಊರುಡು ಪಿಜಿನ್ ಬತ್ತಂಡ ಅಂದು ದೇವೇಂದ್ರನಾಗ. ಸತೀಶನ ಒನಸ ಆತುಜೆ ದಾದಾ ಸ್ಪೆಷಲ್. ಹಲೋ ಎಂಕ್ ಕೋರಿ ಪನೊಂದುಲ್ಲೇರು. ಶುಭಕರನ್ನ ಕೋರಿಗೆ ಮಾರೆ. ಎಂಕ್ ಚಿಕನ್ ರೆಗ್ಯುಲರ್ ಚಿಕನ್ ಸುಕ್ಕಾಗೆತ್ತ. ಶಿವಪ್ರಸಾದನ ಚಿಕನ್ ಸುಕ್ಕಾಗೆ. ಶುಭಕರನಾಗ ಚಿಕನ್ಗೆ. ಎಂಕ್ ತುರ ಪನೊಂದುಲ್ಲೇರು. ಸತೀಶನ್ನೇ ಹೊರೆಗು ವೆಜ್. ದಾದಾ ನಿದ್ರೆ ಬರ್ಪುಂಡ ಇರೆಗ್ ಇಜ್ಜಿ ಅವು ಕರ್ಮ ಮಾರೆ. ಅವು ಇಂಗ್ಲೀಷ್ ಬರ್ಪುಂಡು ಕೆಲವು ಶಬ್ದ ಇಂಗ್ಲೀಷ್ ಬರ್ಪುಂಡು. ಅವು ದಾದಾನ ಮಾರೆ ಅವೇನು ಕೂಡ ಮುಲ್ತುನ ಬೊಕ್ಕ ಗೊತ್ತಾಪುಂಡು ಅವು ಕರೆಕ್ಟ್. ಅಂಚ ಪರಾಟುಂಡು ಹೋದಾರ.
ದಾದ ಮಲ್ತೊಂದುಲ್ಲಾರು ಕೇನೊಂದುಲ್ಲೇರು ದೇವೇಂದ್ರನ್ನೇ. ನಾಲ್ ಜನ ಉಲ್ಲೇರತ್ತ ಐಡ್ ಲೈಕ್ ರಡ್ಡೆ ನಮ್ಮಲೆ ಮೂಜಿ ಉಂಡು ಬಂಡೇರು ಸತೀಶ್ ಅನ್ನೆ ದಾದ ಅಂದ್ ಗೊತ್ತುಜಿ. ನನ್ನ ಜೆಪ್ಪುನು ಬನೊಂದುಲ್ಲೇರು ಶಿವಪ್ರಸಾದ್ ಅನ್ನೆ ಇತ್ತು ಬೇಗನೆ. ಜವನೇರ್ ಗಟ್ಟಿ ಪಾತೆರೋಡು ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಓ ಅಂಚನ ಗಟ್ಟಿ ಪಾತೆರೋಡು ಅತೆ ಗಟ್ಟಿ ಪಾತೆರ್ಲೆ ಜವನೇರ್ ಗಟ್ಟಿ ಪಾತೆರೋಡು ಉಂದು. ಓಕೆ ಪಾತೆರ್ಗ ಮರಿಯಾಲತ್ತ ಅಂಚ ಜೆಪ್ಪುನತ ಪನೊಂದುಲ್ಲೇರು ದೇವೇಂದ್ರ ಅನ್ನೆ ಅಂದ್ ಅಂದ್ ಬರ್ಸಾತ ಲೈಕ್ ದಾನಿ ಬರ್ಸಾತ ಬೊಕ್ಕ ದಾನೆ ಅಂದ್. ಗಟ್ಟಿ ಬೇಯಂದುಂಡು ಪನೊಂದುಲ್ಲೇರು ಶಿವಪ್ರಸಾದ್ ಸತೀಶ್ ಅಣ್ಣ ಗಟ್ಟಿ ಬೇಯಂದುಂಡುಗೆ ಅಂಚ ಮಾರೆಯೇ ಪನೊಂದುಲ್ಲೇರು ಶುಭಾಕರ್ ಅನ್ನೆ. ಎಂಚ ಮಾರೆ ಮೂಜಿ ಲಕ್ಷ ಉಂಡು ಆತ ಮರಿಯಲ್ಲ ಆತ ಐಕ್ ಕೇನ್ನಿ. ಓ ಮೂಜಿ ಲಕ್ಷ ಖಾಲಿ ಸತೀಶ್ ಅಣ್ಣ ಆರು ಮೂಜಿ ಲಕ್ಷ ಕೊರ್ನೆ ಯಾರನ ಸುದ್ದಿ ಇಜ್ಜಿ ಮಾರ್ರೆ. ಮೂಜಿ ಲಕ್ಷ ಕೊರ್ಸಾಂಡ ಅಂದ್ ಇರೇ ಕೊರ್ತೇತ ನಾನಿ ದೇವೇಂದ್ರನ್ನೇ ಪನೊಂದುಲ್ಲೇರು. ಒಂತೆ ಕೊರ್ಲೆ ಎಂಕ್ ಪನೊಂದುಲ್ಲೇರು ದೇವೇಂದ್ರನ್ನೇ. ಮೂಜಿ ಲಕ್ಷಡ್ ಒಂತೆ ಬೋರ್ಡ್ ಗೆರೆ ವಾರ ಸತೀಶ್ ಅಣ್ಣನ ದುಡ್ಡು ಮಾರೆ ಯಾರೊಂದ್ ಜನ ಕೊರ್ತುನು ಆ ಜನತ ಸುದ್ದಿ ಇಜ್ಜಿತ್ತೆ. ದಾದ ಲೋನ ಮೂಜಿ ಲಕ್ಷ ಅಂದ್ಕೇನೊಂದುಲ್ಲೇರು ಶಿವಪ್ರಸಾದ್ ಅನ್ನೆ. ಸತೀಶ್ ಅಣ್ಣನ ಮದ್ಮೆ ಕೊರ್ತುನಿ ಅವ್ರಿ ಒಂಜಿ ಜನ ದುಡ್ಡು ಕೊರ್ತುಂಡು ಅರ್ನೆ ಆತ್ ಜೇರು. ಗಟ್ಟಿ ಆವಡ್ ಬರ್ಪ ಎಂಕುಲ್ ಪುರ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಏತ್ ಗಟ್ಟಿ ಆವಡ್ ಸತೀಶ್ ಅಣ್ಣವು ಗಟ್ಟಿ ಆವಡ್ ಬರ್ಪ ಪಂಡರತ ಏತ್ ಗಟ್ಟಿ ಆವಡು. ಎಂಕ್ ಕೊರ್ಪರ ಮದಿಮೆಗು ಒಂದು ಕೇನೊಂದುಲ್ಲೇರು ದೇವೇಂದ್ರ ಅನ್ನೆ. ಸತೀಶ್ ಅಣ್ಣ ಮೂಜಿ ಲಕ್ಷ ಅರೆ ಕೊರೊಡ್ಗೆ ಈರೆಂತ ಮದಿಮೆ ಆಪುಜಾರತ್ತ. ಅವು ಎನ್ನ ಕಾಸು ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಐಟ್ ಪುದಾರ್ ಉಂಡ ಈರ್ನ ಕಾಸುಂದು ಅಂದೆ ಸತೀಶ್ ಅಣ್ಣ. ಐಟ್ ಕಾಸುಡು ಈರ್ನ ಪುದಾರ್ ಇಜ್ಜಿ ಈರ್ ಎಂಚ ಪಂಡಾರ ಈರ್ನ ಕಾಸುಂದು. ದಾದ ಕುಡೊಂಜಿ ಆಪನ ಕೇನೊಂದುಲ್ಲೇರು ಶಿವಪ್ರಸಾದ್ ಅನ್ನೆ. ಒಂಜಿ ಆತುಂಡ ಓ ಅಂದೇ ಪನೊಂದುಲ್ಲೇರು ಶುಭಾಕರ್ ಅನ್ನೆ ದೇವೇಂದ್ರ ಅನ್ನೆ ಪನೊಂದುಲ್ಲೇರು. ಓಲ್ ದೆತ್ತಾರೆ ಕಾಸು ತುನಿ ಅವು ಸತೀಶ್ ಅಣ್ಣ ಮದ್ಮೆಗೊಂದು ಕೊಡ್ತೀನಿ. ಅವಿತ್ತ ಯಾರು ಕೇನೊಂದುಲ್ಲೇರು ಮರಿಯಲ್ಲತ್ತ ಅಂಚ ಇತ್ತ ಕೇನೊಂದುಲ್ಲೇರು
ಮದ್ಮೆಗಿಂದು ಕೊರ್ತು ನಾವು ಮದ್ಮೆ ಅಂಡ ಕೊರ್ಪುನಿ ಚಿನ್ನ ಕೊರ್ರೆ ಇಜ್ಜಾರೆ ಮದ್ಮೆ ಪೂಜೆರ ಬೊಕ್ಕಾಡೆ ಕಾಸು ಖರ್ಚು ಮಲ್ಪರ್ನ ಕಾಸು ಜಾಗ್ರತೆ ಮಾರೆ ನನ್ನ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಕಾಸು ಜಾಗ್ರತೆ ಬರ್ಸೋಗು ಚಂಡಿ ಅವತೆ ಕಾಸು ಜಾಗ್ರತೆ ಚಂಡಿ ಅವ ಬರ್ಸು ಎಂಕ್ಲೆಗ್ ಅಂಡ ಕೊರ್ಲೆ ಬಂಗೋಡು ಉಂಡು ಪನೊಂದುಲ್ಲೇರು ದೇವೇಂದ್ರನ್ನೇ ಅವ್ರು ಬಂಗೋಡುಲ್ಲೇರಿಗೆ ಸತೀಶ್ ಅಣ್ಣ ಸತೀಶ್ ಅಣ್ಣ ಕಾಸು ದೇವೇಂದ್ರ ಅಣ್ಣ ಕೊರಡ್ಗೆ ಅಂತೆ ಬಂಗಡುಲ್ಲೇರ್ಗೆ ನನ್ನ ಬಂಗದಾಗ್ಲಿಗೆ ಕೊರಂಡ ಬಂದ ಅರೆಂತ ಮದ್ಮೆ ಆಪುಜೇರ್ ಸತೀಶ್ ಅಣ್ಣ ದಾದ ಅಲ್ಪ ಏರ್ ಲೈಕ್ ಕೊರ್ಜೇರು ಲೈಕ್ ಕೊರನ್ನಾಗ ಲೈಕ್ ಕೊರ್ಲೆ ಸತೀಶ್ ಅಣ್ಣ ದೂರ ಬಯರಿ ಮಂಡೆ ಹೆಚ್ಚ ಅಣ್ಣ ಅಂದರಿ ಯಾನ್ ಕೊಡ್ತೆ ಪನೊಂದುಲ್ಲೇರು ದೇವೇಂದ್ರ ಅನ್ನೆ ಅಂದೆ ಓಕೆ ಓಕೆ ಖರ್ಚಿಗೆ ಬೋಡಂಡ ಒಂತೆ ಕೊರ್ಲೆ ಅರೆಗ್ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಓ ಸತೀಶ್ ಅನ್ನೆ ಪಂಡೇರು ತುಲೆ ದೇವೇಂದ್ರ ಅಣ್ಣ ಖರ್ಚಿಗೆ ಬೋಡಂಡ ಒಂತೆ ಕೊರ್ಲೆ ಅರೆಗ್ ಪಂಡೇರು ಅಂತೆ ಕೊರ್ಕನೆ ಸತೀಶ್ ಅಣ್ಣ ಎಲ್ಲ ಕೊರ್ಲೆ ಪನೊಂದುಲ್ಲೇರು ಅವ ಅತ್ಬಕ ಓಡೆ ಕೊರ್ಪುನು ಮಾರ್ರೆ ಅವಳ 3 ಲಕ್ಷ ಅವು ಮೂಲು ಇಜ್ಜಾತ ಇಲ್ಲಾಡು ಕೂಡ್ಲೇ ಒಂದು ಸತೀಶ್ ಅನ್ನೆ ಮೂಜಿ ಉಂಡು ಪನೊಂದುಲ್ಲೇರು ಅಂದಾಂದು ಮೂಜಿ ಉಂಡು ಅಮೌಂಟ್ ಉಂಡು ಪನೊಂದುಲ್ಲೇರು ದೇವೇಂದ್ರ ಅನ್ನೆ ಅಮೌಂಟು 2 ಉಂಡು ಒಂದು ಎಂಕ್ಲ ಬೋರ್ಡು ಒಂತೆ ಖರ್ಚಿಗೆ ನಂದುಲ್ಲೇರು ಶಿವಪ್ರಸಾದ್ ಅನ್ನೆ ನಿಜ ಮಾತಾಡ್ಲಕ್ಕೆ ಏನ್ ಬೇರೆ ಅಂದು ಸತೀಶ್ ಅಣ್ಣ ನೂದು ಕೊರಿ ಪಾಪ ಪನೊಂದುಲ್ಲೇರು 100 ರೂಪಾಯಿ ಕೊರೊಡ್ಗೆ ಎಲ್ಲ ಯಾರು ಪನೊಂದು ನೂದು ಕೊರ್ಲೆ ಅಂದು ನೂದು ಕೊರ್ಲೆ ಪನೊಂದುಲ್ಲೇರು ಶಿವಪ್ರಸಾದ್ ಅನ್ನೆ ಮೂಜಿಂಡ ಆಕೆ ನಂದುಲ್ಲೇರು ಅವೇ ಸತೀಶ್ ಅನ್ನೆ ಪಂಡೇರು ಮೂಜಿ ಉಂಡು ಒಂದು ನನ್ನ ತೂವಡ ಅತ್ತೆ ಇರ್ನದು ಪಿರಾಗೆತ್ತು ಅನ್ನಿ ಓ ನೂದು ಕೊರ್ನೆ ಇರ್ನದು ಪಿರಾಗೆತ್ತು ನೋಡ ಉಂಡೆ ಉಂಡು ಪನೊಂದುಲ್ಲೇರು ಶುಭಾಕರ್ ಅನ್ನೆ ಮೂಜಿ ಉಂಡೇ ಉಂಡುಗೆ ಆರ್ನ ಉಂಡುಗೆ ಶಿವಪ್ರಸಾದ್ ಅನ್ನೆ ಪನೊಂದುಲ್ಲೇರು ಸರಿ ತೂಲೆಗೆ ಮೂಜಿಲ ಉಂಡ ಅಂದು ಪನೊಂದುಲ್ಲೇರು ಸತೀಶ್ ಅಣ್ಣ ತೂಲೆ ಮೂಜಿಲ ಉಂಡ ತೂಲೆ ಸರಿ ಪೂರ ಔಟುಡುಲ್ಲೇರಿತ್ತೆ ಅವು ಯಾನೆ ಕೊರ್ಪೆ ನೂದು ಪನೊಂದುಲ್ಲೇರು ದೇವೇಂದ್ರ ಅನ್ನೆ ಅಲ್ಲ ಸುಧಾಕರ ನಡ 1300 ಉಂಡುಗೆ 1300 ಶುಭಾಕರ ನಡ ಉಂಡುಗೆ ಸತೀಶ್ ಅಣ್ಣ ವಾರ ತೂವರ ಬೈರ ಅಂದು ಸತೀಶ್ ಅನ್ನಿ ಉಂಡ ಇಜ್ಜ ಅಂದು ಒಡೆ ಬೈರು
ಅರ್ ಮೂಜಿಲ ಉಂಡ ಸರಿ ತೂಲೆಗೆ ಬಂಡೇರತ್ತ ಶಿವಪ್ರಸಾದನೆ ಸತೀಶನ್ನೆ ತೂವರ ಬೋಯ್ರನ್ ಇಜ್ಜೆರಾರ್ ಸುದ್ದಿ ಇಜ್ಜಾರ್ನ ದೇವೇಂದ್ರನೇ ಓ ಮೈ ಗಾಡ್ ಪನೊಂದುಲ್ಲೇರು ಸತೀಶನ್ನೇ ಪನೊಂದುಲ್ಲೇರು ಎಂಕೆ ಖರ್ಚಿಗೆ ಇಜ್ಜಿ ಮುಲ್ಪ ಪನೊಂದುಲ್ಲೇರು ಅಂದ ಇರೆಗೆ ಖರ್ಚಿಗೆ ಇಜ್ಜ ಓ ಅಂಚಂಡ ಇರೆಗ್ಲ 100 ರೂಪಾಯಿ ಇಟ್ಟತೆ ಎಂಕು 1,00,000 ಕೊರ್ಲೆ ಬಿರಿಯಾನಿ ತಿನ್ನರೆಗೆ ಪನೊಂದುಲ್ಲೇರು ಸತೀಶನ್ನೇ 1,00,000ದ ಬಿರಿಯಾನಿ ತಿನ್ಪಾರೇರು ಅವಲಿ ಮಾರ್ರೆ 1,00,000 ಬೋಡ್ಗೆ ಬಿರಿಯಾನಿಗೆ ಸತೀಶಣ್ಣನ ಬಾಬಾ ಉಂಡಿ ಸತೀಶಣ್ಣ ಬಾಬಾ ಉಂಡು ಪೂರ ಪೋಯರು ಬಿರಿಯಾನಿ ತಿನ್ನಾರನೆ ಪೋಯರ ಅಂದು ರಡ್ಡ್ ಜನ ಉಲ್ಲ ರೈಟ್ ಏರವ್ 2 ಜನ
ಮೂಜಿ ಜನ ಉಲ್ಲೇರು. ಓ ಹೇಮಕ್ಕ ಬತ್ತೀರ್ ಬಾ ಕುರುಪ ಮಾರೆ. ಹಾಯ್ ಅನ್ನ ಇರು ಉಲ್ಲಾರಾಯಿ ಇಜ್ಜಿ ಹೇಮಕ್ಕ ಬೊಕ ಪೋತೆ ನಾನು ಉಲ್ಲೆತ್ತಿ ಲೈಕ್ ಕೊರಿಯೆ ಓಕೆ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೆ ಕೆಂಚೊಲ್ಲಾರು ಯಾನು ಉಲ್ಲೆ ಯಾನ್ ಇರು ಇಜ್ಜಿ ಅಂದೆನ್ನು ದರದಾದ ಕತೆ ಆವಲಿ ಮಾರೇರು ದಾನೆ ಅನ್ನ ಐತೆ ಲೈವ್ ಇಜ್ಜಿ ನೆಟ್ವರ್ಕ್ ಇಜ್ಜಿ ನೆಟ್ವರ್ಕ್ ಮಲ್ತ ಸುಮಾರು ಸರ್ತಿ ಮಧ್ಯ ಮಧ್ಯ ಗ್ಯಾಪ್ ಬುಡ್ದು ಡೈಲಿ ಇಜ್ಜಿ ನೆಟ್ವರ್ಕ್ ಇಜ್ಜಿ ಬರ್ಸ ಪೂರ ಬತ್ತ ನೆಟ್ವರ್ಕ್ ಇಪ್ಪುಜಿ ಅಂಚ ಎಂಚೊಲ್ಲೆರು ಹಸ್ಬೆಂಡ್ ಬಾಲೆ ಪೂರ ಎಂಚೊಲ್ಲೆರು ಒನಸಾಂಡೆ ದಾದಾ ಸ್ಪೆಷಲ್ ಇರ್ನ ಕಣ್ಣು ಸರಿ ಇಜ್ಜಿಗೆ ಅಕ್ಕ ಪನೊಂದು ಇತ್ತಿರತ್ತ ಅಂದಂದು ಕಣ್ಣು ಸರಿ ಇಜ್ಜಿ ಕಣ್ಣು ಅಂತೆ ಸರಿ ಇಜ್ಜಿ ಕಣ್ಣು ಅಂತೆ ಸರಿ ಇಜ್ಜಿ ಓ ದಯಾನಂದ್ ಬ್ರದರ್ ಬತ್ತೀರು ಬಾರಿ ಅಪೂರ್ಪ ಅರ್ಲ ಹಾಯ್ ಅಣ್ಣ ಅತ್ತಿಗೆ ಬರ್ಸ ಎಂಚ ಉಂಡು ಕಾರ್ಲಾಡು ಯಾನ್ ಬಿಸಿ ರೋಡ್ ಉಲ್ಲೆ ಬೇಲೆದಲ್ಪ ಮೂಜಿವಾರ ಆಂಡ್ ಇಲ್ಲಾಗ್ ಬೈದಿಜಿ ಪನೊಂದುಲ್ಲೇರು ಓ ಇರ್ ಬಿಸಿ ರೋಡ್ ಉಳ್ಳಾರೆ ದಯಾನಂದ್ ಬ್ರದರ್ ಇಲ್ಲಾಡು ಓ ಇಲ್ಲಾಡು ಏರ್ಲೆಜ್ಜರತಿ ಮೂಜಿವಾರ ಆಂಡ ಇಲ್ಲಾಗ್ ಬರಂದೆ ಒನಸಾಂಡೆ ಎಂಚೋಲ್ಲಾರು ಇರು ಒನಸಾಂಡೆ ದಾದ ಸ್ಪೆಷಲ್ ಇರೇಗ ಹಾಯ್ ಹೇಮಕ್ಕ ಬುರಿಯ ಪನೊಂದುಲ್ಲೇರು ಸತೀಶ್ ಅನ್ನಿ ಅಡ್ಡ ಬೂರ್ದು ಜರ ಹಾಯ್ ಹೇಮಕ್ಕ ಅಂದ್ ಬನ್ನಿ ಅತ್ತಿ ಎಂಕುಲು ಸೌಖ್ಯ ಅನ್ನ ನಿಕುಲು ಎಂಚ ಉಲ್ಲಾರು ಎಂಕುಲ್ಲ ಸೌಖ್ಯ ಹೇಮಕ್ಕ ಸೌಖ್ಯ ನಮ್ಮ ನಿವಾಸ ಬತ್ತೀರು ಶುಭಕ್ಕ ಬತ್ತೀರು ಹಾಯ್ ಅಂದು ಹೋಟೆಲ್ ಡೇ ವನಸ್ಪನ್ ಅಂದುಲೆ ದಯಾನಂದ್ ಬ್ರದರ್ ಇರು ಹೋಟೆಲ್ ಉಲ್ಲಾರೇ ಓ ಅಂಚ ಶುಭಕ್ಕ ಒನಸಾಂಡೆ ದಾದಾ ಸ್ಪೆಷಲ್ ಹಲೋ ಸತೀಶ್ ಅನ್ನ ಎಂಚ ಉಲ್ಲಾರು ಅನ್ಕೇನಂದುಲ್ಲೇರು ಹೇಮಕ್ಕ ಯಾನ್ ಸೂಪರ್ ಪನಂದುಲ್ಲೇರು ಸತೀಶ್ ಅನ್ನೆ ಬ್ರದರ್ ಹಾಯ್ ಪನಂದುಲ್ಲೇರು ಶುಭಕ್ಕ ಲೈಕ್ ಕೊರ್ಜಾರ್ಡ ಲೈಕ್ ಕೊರ್ಲಿ ದಯಾನಂದ್ ಬ್ರದರ್ ಲೈಕ್ ಕೊರಿಯಾರೆ ಲೈಕ್ ಕೊರ್ಜಾರ್ಡ ಲೈಕ್ ಕೊರ್ಲೇವೆ ವನಸಾಂಡೆ ಕೇನಂದುಲ್ಲೇರು ಶುಭಕ್ಕ ವನಸಾಂಡಿ ಎಂಕ್ಲೆಗ್ ತೌತೆ ಕಜಿಪ್ಪು ಈರ್ನ ವನಸಾಂಡೆ ಇರೆಗ್ ದಾದ ಸ್ಪೆಷಲ್ ಶುಭಕ್ಕಾಗ ಹೇಮಕ್ಕಗ್ ದಾದ ಸ್ಪೆಷಲ್ ಅನ್ನೆ ಲೈವ್ಗ್ ಬರಂದೆ ಪೂರೆರ್ಲ ಅಪರೂಪ ಆತೇರು ಪನಂದುಲ್ಲೇರು ಹೇಮಕ್ಕ ಅಂದೆ ಅಂದಿಯೇ ಲೈವ್ ಬರಂದೆ ಏತು ಸಮಯ ಅಂಡತೆ ಇರಡ ಪಾತೆರ ಅಂದೆ ವರ್ಷ ಕರಿಂಡ ಅಂದು ಕೆಲವು ಸಮಯ ಉಂಡು ನೀವು ಪುರ ಶುಭಕ್ಕ ಬೈದೇರು ಸತೀಶನ್ನೇ ಬೈದೇರು ಮೀನು ಕಜಿಪ್ಪು ಬನೊಂದುಲ್ಲೇರು ಶುಭಕ್ಕ ಓ ಶುಭಕ್ಕಗ್ ಮೀನ್ಗೆ ಇಲ್ಲಾಗ್ ಬತ್ತಂಡ ಬೇಜಾರು ಆಪುಂಡು ಎನ್ನನು ಸಾದಿಡು ಪಾಡ್ದು ಪೋಯರಮ್ಮ ಪನಂದುಲ್ಲೇರು ದಯಾನಂದ್ ಬ್ರದರ್ ಅತ್ತೆ ಅಂಚ ಇಲ್ಲ ಬತ್ತನ ಬೇಜಾರು ಆಪುಂಡತ್ತೆ ಅಣ್ಣಗ್ ದಿನಲ ಲೈವ್ಗ್ ಬರ್ರ ಆಪುಜ ಕಣ್ಣನ್ ಬೆರಿಕ್ ದೀವೋಡು ಅನ್ನ ಪನಂದುಲ್ಲೇರು ಬರಿಕ್ ದೀವೋಡು ಅತ್ತೆ ಬೊಕ ಎಂಚ ಕಣ್ಣು ಮುಚ್ಚಂದೆ ಲೈವ್ ಮಲ್ಪನ ಕಮೆಂಟ್ ಇರ್ಬೋದು ನಿಯಮಕ್ಕ ಇರ್ನ ಕತೆ ಎಡ್ಡೆ ಉಂಡು ಮಾರೆ ಕಣ್ಣನ್ ಬರಿಕ್ ದೀವೋಡು ಅತ್ತೆ ಓ ದೇವ್ರೇನ ಇರೋಂಜ ಐಡಿಯಾ ಕೊರ್ಪಾರು ಭಯಂಕರ ಮಾರೆ ಶುಭಕ್ಕ ಲೈಕ್ ಡನ್ ಪನಂದುಲ್ಲೇರು ಓಕೆ ಓಕೆ ಥ್ಯಾಂಕ್ ಯು ಹೇಮಕ್ಕಗ್ಲ ಮೀನಿಗೆ ಎಂಕ್ ಗತಿದ ಅಂತಿಲ್ಲ ಕಾಂಡು ಪನಂದುಲ್ಲೇರು ದಯಾನಂದ್ ಬ್ರದರ್ ಅಕ್ಕ ಓಲ್ಲೇರು ಕೇನೊಂದುಲ್ಲೇರು ಹೇಮಕ್ಕ ಅಕ್ಕ ಓಲ್ಲೇರು ಕೇನೊಂದುಲ್ಲೇರು ಹೇಮಕ್ಕ ಅವ ಅಕಾರ ಉಂಡು ಅಕಾರ
ಅತ್ತಿಗೆ ಇದ್ದಾರ ಆಕೇನಂದುಲ್ಲೇರು ದಯಾನಂದ್ ಬ್ರದರ್ ಉಲ್ಲೇರು ಉಲ್ಲೇರು. ಸತೀಶ್ ಅಣ್ಣ ನಮಸ್ತೆ ಪನಂದುಲ್ಲೇರು ಶುಭಕ್ಕ. ಸತೀಶ್ ಅಣ್ಣ ನಮಸ್ತೆ ಪಂಡೇರು ಶುಭಕ್ಕ ಇರೇಗ ಅದು ದೂರ పోయారు సతీష్ అన్ని. ಹೇಮಕ್ಕನ ಬಾಲೆ ಅಂಗನವಾಡಿ పోపేరా ಬಾಲೆ ಒಳ್ಳೆ ಏನಂದುಲ್ಲೆ ಆನಂದ್ ಬ್ರದರ್ ಉಲ್ಲೇರು ಪೂರ ಉಲ್ಲೇರು ಗೊಬ್ಬಂದುಲ್ಲೆ ಬಾಯ್ ಜಪ್ಪುನ್ ಪನೊಂದುಲ್ಲೇರು ದಯಾನಂದ್ ಬ್ರದರ್. ಓಕೆ ಓಕೆ ಐತ್ ಬರ್ತು ಲೈಕ್ ಬರ್ತಾರೆ ಮಸ್ತ್ ಥ್ಯಾಂಕ್ಸ್ ರೇ ಗುಡ್ ನೈಟ್ ಬಾಯ್. పోపేరన్న బాలే పనొందుల్లేరు. ఓకే ఓకే పోపే పోపే ಎಲ್ಲ పోಪೆ ಅಂಗನವಾಡಿ పోಪೆ ಎತ್ತೆ ಏಮಕ್ಕ ಬುಲ್ತು ಬುಲ್ತು ಹೋಪೆತ್ತೆ ಒಂಚೂರು ಕಮ್ಮಿ ಆತನ ಬುಲ್ಪುನ ದುಂಬುರ್ದು ಅಂತ ಕಮ್ಮಿ ಆತನ ಬುಲ್ಪುನ పోపెತ್ತೆ. ಬರ್ಸ ಉಂಡೆ ಕೇನೊಂದುಲ್ಲೇರು ಶುಭಕ್ಕ. ಬರ್ಸ ಉಂಡಿ ಬರೊಂದಿಜ್ಜಿ ಬುಡ್ದು ಬುಡ್ದು ಬರ್ಪುಂಡು ಮುರಾಣೆಂಡ ಬರೊಂದಿತ್ತನು ಬತ್ತದ ಬುಡ್ದು ಬರ್ಪುಂಡು ಬುಡ್ದು ಬರ್ಪುಂಡು ಪೋಪುಂಡು ಅಂಚ ಇರ್ನ ಊರುಡು ಎಂಚ ಉಂಡು ಬರ್ಸ. ಬೊಕ್ಕ ಸೆಟ್ ಆಪೇರು ಅಂದ ಅಂದು ಬೊಕ್ಕ ಸೆಟ್ ಆಪೇರು. ಅಂದೇ ಪನೊಂದುಲ್ಲೇರು ಅಂದು ಶುಭಕ್ಕ ಅಂದು. ಹಾಯ್ ಶುಭಕ್ಕ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಶುಭಕ್ಕ ಇರೇಗ್ಲ ಹಾಯ್ ಪಂಡೇರು ಸತೀಶ್ ಅನ್ನೆ. ಇನಿ ಜೋರು ಬರ್ಸ ಎಂಕ್ಲೇನ್ ಅಲ್ಪ ಪನೊಂದುಲ್ಲೇರು ಹೇಮಕ್ಕ ಅಂದೆ ಜೋರು ಬರ್ಸನೇನಿ ಇನಿ ಮುಲ್ಪಲ ಇತ್ತುಂಡು ಮುರಂದ ಆತಿಜ್ಜಿ ಯಾನ್ ರಡ್ಡು ಉನ್ಪೆ ಅವಂದ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ರಡ್ಡು ಉನ್ಪರೆ ರಡ್ಡು ಉನ್ಪರ ಓಕೆ ಓಕೆ ಅವನಸ್ ಮಲ್ಪ್ಲೆ ಗುಡ್ ನೈಟ್ ಅನ್ನ ಎಲ್ಲೆ ಬಲೆ ಲೈವ್ಗು ಪನೊಂದುಲ್ಲೇರು ಹೇಮಕ್ಕ. ಓ ಹೇಮಕ್ಕ ಪಿದಾಡ್ನೇರು ಓಕೆ ಓಕೆ ಎಲ್ಲೆ ಬರ್ಕ ಲೈವ್ಗು ಎಲ್ಲ ಆಯ್ ಜಾನ್ ಮಾರೆ ತೂಕ ದಾದಾ ಪುಂಡು ತೂಕ ಮೂಲು ಅಂಚನೆ ಪನೊಂದುಲ್ಲೇರು ನಮ್ಮ ನಿಮ್ಮ ಶುಭಕ್ಕ ಅಂದೆ. ಹಾಯ್ ಸತೀಶ್ ಪನೊಂದುಲ್ಲೇರು ಶುಭಕ್ಕ. ಸತೀಶ್ ಅನ್ನೆ ಅವನಸ್ ಮಲ್ಪರ ಪೇರ್ಗೆ ರಡ್ಡು ಉನ್ಪೆ ಬಂಡೇರತ್ತೆ ಆರು ರಡ್ಡು ಉನ್ಪೇರ್ಗೆ ಇತ್ತೆ ಬರ್ಪೆ ಉಂತಿ ಪೂರ ಪನೊಂದುಲ್ಲೇರು ಸತೀಶ್ ಅನ್ನ ಇತ್ತೆ ಬರ್ಪೇರ್ಗೆ ಉಂತೊಡ್ಗೆ ಆರು ಉಣಸ್ ಮಲ್ತು ಬರ್ಪೇರ್ಗೆ ಆಯ್ತಾ ಸತೀಶ್ ಅನ್ನೆ. ಆವಿಯೇ ಪನೊಂದುಲ್ಲೇರು ಶುಭಕ್ಕ. ಆರು ಬರ್ನಾಗ ಎಂಕ್ಲು ಪನಂದ ಅದೇ ಆರು ಉಣಾಸಕ್ ಲೆಪ್ಪು ಜೇರ್ತುಲೆ ಯಾನಿತ್ತೆ ಬರ್ಪೆ ಉಂತುಲೆ ಮಂಡದು ಪೋಯೇರಾರು. ಓ ಶುಭಕ್ಕಲ ಬಿದಾಡ್ನ್ಯಾ ಓಕೆ ಗುಡ್ ನೈಟ್ ಬಾಯ್ ಪನೊಂದುಲ್ಲೇರು ಶುಭಕ್ಕಲ. ಓಕೆ ಓಕೆ ಇರೇಗ್ಲ ಗುಡ್ ನೈಟ್ ಬಾಯ್. ಕುಲ್ಲೆ ಬರ್ಪೆ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಕುಲ್ಲೋಡಿಗೆ ಬರ್ಪೇರ್ಗೆ ಸತೀಶ್ ಅನ್ನೆ ಕುಲ್ಲೆ ಬರ್ಪ
ಏರ್ಲ ಇಜ್ಜೆ ಅಂದು ಸತೀಶ್ ಅನ್ನತ್ತೆ ಇರ್ಪಿದಣ್ಣ ಪಿದಾಡಿರ ಅಂದು ನಸುಗು ಇರೋ ನಸುಗ್ಲ ಬರ್ರ ಬಂಡಿ ಜರತ್ತ ಪೂರ ಪೋಯರ್ ಏರ್ಲ ಇಜ್ಜೆ ರಂದಿ ಏರಾವರಿ ಉಳ್ಳೇರು ಸತೀಶ್ ಅಣ್ಣ ಯಾನ್ ಒರಿಯೇ ಪಾನೊಂದು ಉಳ್ಳೇರು ಸತೀಶ್ ಅಣ್ಣ ಇಜ್ಜೆ ಬೊಕ್ಕೊಂಜಾರ ಉಳ್ಳೇರಿ ಏರೊಂದು ಗೊತ್ತಾ ಒಂದಿಜ್ಜಿ ತೋಜತ್ತಿ ಒಂಜೀರು ಉಳ್ಳಾರು ಬೊಕ್ಕೊಂಜೇರ ಉಳ್ಳೇರು ಪೂರ ಪೋಯರು ಲಡ್ಡು ಜನ ಉಳ್ಳೇರು ಒಂಜಿ ಸತೀಶ್ ಅಣ್ಣ ಬೊಕ್ಕೊಂಜೇರ ಗೊತ್ತು ಇರೋ ಅನಾಸ ಮಲ್ಪಲೆ ಸತೀಶ್ ಅಣ್ಣ ನನ್ನ ಕಾಪುನ್ ಬರ್ಚಿನ ಮತ್ತೆ ಏರ ಬತ್ತೊಂದು ಅಂದಿ ಏರಂದು ಗೊತ್ತು ಗುಡ್ ನೈಟ್ ಅನ್ನ ಅಕ್ಕ ಪೂರ ಜನ ಕ್ಲಾಪ ನಂದುಲೆ ಸತೀಶ್ ಅಣ್ಣ ಯಾರ್ಲ ಪಿದಾಡಿಯರು ಈರ್ಲ ಪಿದಾಡ್ನ್ಯಾ ಓಕೆ ಓಕೆ ನಾನು ಯಾರ್ಲ ಪಿದಾಡ್ ಬೇ ಈರ್ಲ ಉಳ್ಳೆ ಎನ್ನ ಅವನ ಸಾತನ ಸತೀಶ್ ಅಣ್ಣ ಈರ್ ಬರ್ರ ಬಂಡಿ ಜರ ಅವನಸುಲ್ ಈರ್ಲ ಉಳ್ಳೆ ಬಂಡಾರು ಈರ್ ಪನ್ಪರಡು ಒಟ್ಟಿಗೆ ಅವನ ಸ್ಮಾಲ್ದೋಲಿ ಬರ್ಸ ಜೋರು ಬರೋಂದುಂಡು ಪನೊಂದುಲ್ಲೇರು ಸತೀಶ್ ಅಣ್ಣ ಓಕೆ ಓಕೆ ಥ್ಯಾಂಕ್ ಯು ಸಪೋರ್ಟ್ ಮಾಡ್ತೀನಿ ಓಕೆ ಅನಸ್ ಮಲ್ಪಲೆ ಬೇಗ ಜೆಪ್ಪಲೆ ಬರ್ಸ ಬರೋಂದುಂಡತ್ತ ನಾನು ಯಾಲ್ಲ ಪೋಪುನೆ ಏರ್ಲೆಜ್ಜತ್ತ ಗಂಟೆ ವರ್ಮ ಮಾಡತ್ತೆ ಬೊಕ್ಕ ಲೇಟ್ ಆಪುಂಡು ಈತು ಪೊಟ್ಟು ಮಾತಿರು ಇಂಕ್ಲೆ ಟೈಮ್ ಕೊದ್ದು ಸಪೋರ್ಟ್ ಮಂತ್ನಿಕ್ ಮಾತಿರಗ್ಲ ಥ್ಯಾಂಕ್ ಯು ಓಕೆ ಬಾಯ್ ಮಾತಿರಗ್ಲ ಗುಡ್ ನೈಟ್ ನೈಟ್ ನೆಕ್ಸ್ಟ್ ಎಲ್ಲ ಇರ್ತಿಕ್ಕಗ